ಅಂಚದೆ ನಾಡೊಂದಲ್ಲ ಒಲ್ಪ 5G ತಿಕ್ಕೊಂಡು ಬಂದು ಪಪ್ಪನ ಹಿಡ್ದು ಕನೆಕ್ಟ್ ಮಲ್ತೊಂದೆ ನಾನು ಬೊಕ್ಕ ವೈಫೈ ಪಿದೆಲ್ಲ ಬರ್ಪುಜಿ ಮಸ್ತ್ ಸಮಸ್ಯೆ ಆವೊಂದುಂಡು ಅಂಚಿ ಸೈಡ್ ಪತ್ತುಂಡು ಇಲ್ಲದೆ ಎದುರ್ದ ಸೈಡ್ ವೈಫೈ ಅಂಡ ಇನ್ ಸೈಡ್ ಪತ್ತುಜಿ ಪಿರೋದ ಸೈಡ್ ಪತ್ತುಜಿ ನಿಗ್ಲೆ ನೆಟದ ಸುತ್ತಮುತ್ತ ತೊಜಪಾಗಂದಿನ್ನೆ ಪಿರೋದ ಸೈಡ್ ಇಲ್ಲದ ಚಿಕ್ಕದ ತೋಟ ಪುರ ಉಂಡು ಬೊಕ್ಕ ಕೆಲವು ಪುರ ಉಂಡು ನೆಟೆ ಬಾರದ ಪರ್ಂದುಲ ಆತುನ ನಿಂಕೆನ್ನುಂಡು ಕೈಲ್ ಪಾಡ್ದಂಡು ಅಪುರ ತೊಜಪಾಗಂದು ಎನ್ನೊಂದಿತ್ತೆ ನಾನು ಅಣ್ಣ ನೆಟ್ವರ್ಕ್ ತಿಕ್ಕಜಿ ಸರಿ ಕಟ್ಟು ಎಂಕಲ್ ಮರಣಿ ಪಿದೇ ಪೋದಿತ್ತು ಅದಾಗ ಮಂಗೇರ್ಲ ಪುರ ಬತ್ತದುಂಡತೆ ಅನ್ನೇ ಮಲ್ದನ್ ಮಸ್ತ್ ಇಡಂಜಿ ಕೈಲಿ ಪಪ್ಪ ಈ ಮರಡಂಜಿ ಕೈಲಿ ಇತ್ತನತೆ ಬಾರದ ಗಿಡ ಟುಂಡೆ ಅವಳು ಬೂರ್ದವಣ್ ತೊಲೆ ಮೂಲು ಒಂದು ಮಗರ್ದಣ್ ತುಲೆ ಕೈಲಿ ಪೋತವಣ್ ನಾನು ಕಾತೊಂದಿತ್ತೆ ಒಂದು ಪರಂದಾಡು ಪಂದೆ ಹಾಳಾಂಡು ತುಲೆ ಪಪ್ಪ ಪೇರು ಪೊಂದುಲ್ಲೇರು ಅಲ್ಲೇ ಬಾಲೆಲೊಲ್ಲೆ ಅಲ್ಪ ಮುಂದೆತ ಚಟ್ನಿ ಮಲ್ಪೇರು ತೋಜುಂಡು ಅಮ್ಮ ಯಾಪನವರ ಮಲ್ದೇರು ಒಂದೆತ ಚಟ್ನಿ ದಾದ ಮಲ್ಪೇರು ಸೊ ಒಂದಿತ್ತನ ಐಕ್ ಯೂಸ್ ಆವ್ ಚಿಕ್ಕುತುಲೆ ಚಿಕ್ಕುಲ ಕೊಯ್ತದು ಮೊರಣಿ ಅರಿಟು ಪುರ ದೀದಿತ್ತೇರು ಪರಂದದಿತ್ತನು ಶೋಕುಡು ಬೊಕ್ಕ ನೆನಪೇಜ್ ಅಮ್ಮಗೆ ಪರೆ ಅವು ಅಡೆಗೆ ಬೊಕ್ಕ ಕುರಿತು ಪೋದಿತ್ತಂಡು ಬೇಗ ಪರಂದುಂಡತೆ ಅರಿಟು ದೀಂಡ ಚಿಕ್ಕ ಪುರ ಹೆಂಗೆ ಅಂಚೆ ಸೈಡ್ ಪೋರೆ ಇತ್ತ ನಂಡ ಆಪುಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಪುಂಡು ಅಡೆಗೆ ಬೊಕ್ಕ ವೀಡಿಯೋದ ಕ್ವಾಲಿಟಿ ಹಾಳಾಪುಂಡು ಅದಕ್ಕೆ ಅನಿತ್ತೆ ನೆಟನೆ ಸುತ್ತೊಂದುಲ್ಲೆ ಒಂದು ಮಂಗೆ ತಿಂತೇನೆ ಏತ್ ಪೊರ್ಲುಡು ತಿಂತುಂಟುಲೆ ಹೊಟ್ಟೆ ಮಲ್ತದೈತೆ ಪುರ ಬಿಚ್ಚಾದು ಶೋಕಡ್ನ ಬೊಂಡದ ನೀರು ಪರ್ತಾಣ ಐಟ್ ಪೈನಾಪಲ್ ಆದಿತ್ತನು ಮರಣಿ ಏನು ಮರಣ್ಯರ ತಜಪಾಯ್ತೆ ನಿಗ್ಲೆ ಪೈನಾಪಲ್ ಆತಿನ ಲೈವ್ ಹೊಡ್ ತಜಪಾಯ ಅಮ್ಮ ಕೊಯ್ದು ಕಂತಿತ್ತು ಪಣ್ಣ ಏನು ಗೆತ್ತು ಕಂತಿತ್ತೀರು ಐಟ್ ಹೊಡ್ದು ಗಿಡ ಹೊಡ್ದು ತಲೆ ಶೌರ್ಯ ನಮ್ಮ ಅಲ್ಪುಲ್ಲಿ ಶೌರ್ಯ ಬಲೆ ಓನೆಂಪು ನೀರು ಆರು ಮಿಸ್ಟರ್ ಶೆಟ್ಟಿ ಪೋಯರ್ ಪಿರ ಗುಜರಾತ್ಗೆ ಕೋಡೆ ರಾತ್ರಿ ಪಿದ್ದಾಡಿ ಇರಾರು ಇನಿ ಮುಟ್ಟುದ್ಲೆಪ್ಪು ಒಂದೇನೈತ ಗೊತ್ತುಂಡೆ ಒಂದು ಮಜ್ಜಿಗೆ ಸೊಪ್ಪು ನಮ್ಮ ಚಾಕ್ ಪುರ ಪಾಡೋತೆ ಅಲ್ಪ ಮಸ್ತ್ ಉಂಡಲ್ಪ ತೆಗಲ್ದುಂಡು ಪಚ್ಚ ಪಚ್ಚಣ ಒಂದೊಂಚೂರು ನುಂಗು ಪೋತುಂಡು ಒಂದು ಚಾಕ್ ಪುರ ಪಾಡೋಡು ಕಫ ತೆಮ್ಮ ಪುರಾನಾಗ ಮಸ್ತ್ ಪರಿಮಳ ಪುಣೊಂದು ಬರೀಟೆ ಉಂಟ್ಲೆ ಮನಸ್ಸನಾಗ ಹೆಂಕ್ ನೆಟ್ಟೆಡ್ದು ಐತ ಹಿರೇನು ಕೊಯ್ದ್ಯಾನು ಪತ್ತೊಂಪೊಪ್ಪೆ ಅದು ಅಲ್ಪ ರಾಶಿ ಆತನು ಬಲ್ಲೆದಲ್ಕ ಯಾನಿನಿ ವ್ಲಾಗ್ ಮಲ್ತಿತ್ತತೆ ಚೆನ್ನದ ಮನೆತ ಬೊಕ್ಕ ಅವು ಮಸಾಲ ಪಾಡ್ನ ಡಬ್ಬೆದ ಅವು 6ನೇ ಇಲ್ಲಾಡ್ ಮಲ್ದಿನಿ ನಾನು ವ್ಲಾಗ್ನು ಅಲ್ಲಿ ಥರದ್ದು ಅಡೆ ಪೋದಿತ್ತಾನು ಎನ್ನ ವ್ಲಾಗ್ ತಿತ್ತು ಜಡ್ಡ ತೂಲೆ ಮಾತೆಲ್ಲ ಬೇಗ ಇನಿ ಅಪ್ಲೋಡ್ ಮಲ್ದೆ ಮಧ್ಯಾಹ್ನ ಇಲ್ಲ ಮಜ್ಜಿಗೆ ಸೊಪ್ಪುದ ರಾಶಿ ಉಂಡಲ್ಪ ಏತು ಬೋಡಾತ ಉಂಡು ಮುಲ್ಪಲುಂಡು ಬರೀಟೆ ಪಚ್ಚ ಪಚ್ಚ ಉಂಡು ತುಲ್ಲೆ ನೆಟೆ ಪ್ರೇರಣೆ ಬರೋಂದಿಲ್ಲ ಕಲ್ಕೊಂಡು ಅಲ್ಲೇ ಅಲ್ಪ ಏನೇ ಒಲ್ಲೆ ಹಾಗೆ ಅಲ್ಪ ಒಲ್ಲೆ ಹಂಚಿಡಲ್ಲೆನ್ನ ಅಲ್ಲ ಅಲ್ಪ ಬರೋಂದಿಲ್ಲ ಪ್ರಯಾಣನೇ ಅಲ್ಲೇ ಬರ್ಪಿನಿ
ಫ್ರೆಂಡ್ ಇತ್ತು ದೂರ ಪಿದಡ್ನಿ ಫ್ರೆಂಡ್ ಅಂದ ಈರ್ ದೂರ ಬಿದ್ದಾಡ್ನಿ ದೂರ ಅಂತ ತಿರ್ಗುನಾ ಮುಂಡು ಪಾಡ್ದು ಬೊಲ್ದು ಮುಂಡು ಪಾಡ್ದು ಅಲ್ಲೇ ವೇದ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರ್ ಹಾಯ್ ಎಂಚಲ್ಲಾರು ಚಾಂಡೆ ದಯಾನಂದ್ ಪನ್ಪಿನಾರ್ ಹಾಯ್ ಪನ್ನೊಂದಲ್ಲರು ಹೆಲೋ ಹಾಯ್ ಗುಡ್ ಈವ್ನಿಂಗ್. ನೇಟಿವ್ ಪ್ಲೇಸ್ ಕಾರ್ಕಳ ನೇಟಿವ್ ಪ್ಲೇಸ್ ಕಾರ್ಕಳ ಕಾರ್ಕಳದಾಲ್ ಉಡುಪಿ ಡಿಸ್ಟ್ರಿಕ್ಟ್ ತಲೆ ಬಾಳೊಂದುಲ್ಲೇರ್ ಪೇಂಟೆ ಪಿದಾಡ್ನೆ ಯಾರು ದೂರ ಬಾಜಲ್ ಬಾಡ್ರೆ ದೂರ ಬಯ್ಯದ ಬೋರ್ತಗ ಚೂರು ಬಾಜಲ್ ಬಾಡ್ದವ್ರೆ ಆ ಪೋಲೆ ಸ್ವಲ್ಪ ನಮ್ಮ ನಾಯಿ ಉಂಡು ಇನ್ನಿತ ವೀಡಿಯೋ ತೂಯರ್ ಇರ್ರ ಪಾಡ್ದೆ ಏ ನೆಟ್ ಇಂಚ ಗೊತ್ತಾವಜಿ ಇರೇಗ ಇರೇ ಪಾಡ್ತು ಗೊತ್ತು ಓಡಾಪ ಏನೇ ನಂಬರ್ ಹತ್ತು ಇರೇಗ ಸುದೀಕ್ಷಡಕ್ಕೆ ಇರಲಿ ಅಲ್ಲಿ ಇರೇ ಪನ್ಪೋಲ್ ಐಟಿ ಇರು ಚೆನ್ನದ ಮನೆದ ಬಗ್ಗೆ ಪುರ ಪನ್ಪಿನ ಬೊಕ್ಕ ನಮ್ಮ ಮಣಿ ಸಂಬರದ ಮಸಾಲದ ಪುರ ಮಲ್ತತೆ ಅವು ಪುರ ಪನ್ಪೋಲಲ್ ಕಾರ್ಕಳ ಒಲ್ಪ ಕಾರ್ಕಳ ಎನ್ನ ಪಳ್ಳಿ ಬಂದಕ್ಕೆ ಎಂದರೆ ಅಲ್ಪ ಪಳ್ಳಿ ನಿಂಜೂರು ಶೌರ್ಯ ಅಲ್ಲೇ ಅವಳು ಕುಲೋಂದೆ ತುಲೆ ಆಯನ ಸೈಕಲ್ಡ್ ಯಾನು ಎಂಕ್ ನೆಟ್ವರ್ಕ್ ತಿಕ್ಕು ಜೊತೆ ಮೊಬೈಲ್ದ ಐಕೋಸ್ಕರ ಯಾನು ಅಲ್ಪ ಪಪ್ಪನ ಮೊಬೈಲ್ನ ಅಲ್ಪ ತಿಕ್ಕದಿತ್ತೆ ಒಂಜಿ ದಂಡೆಗ್ ಐಟಿರ್ದು ವೈಫೈ ಕನೆಕ್ಟ್ ಮಲ್ತೊಂದೆ ನಾನು ಬೊಕ್ಕ ಇಲ್ಲದ ವೈಫೈರ್ದು ಎಂಕ್ ಕನೆಕ್ಷನ್ ತಿಕ್ಕುಜಿ ಅಂಚಿಂಚಿ ಪೋಂಡ 5G ತಿಕ್ಕುಜಿ ಐಕುಂಡತೆ ಯಾನ್ ಜಾಗ್ರತೆಡ್ ಅಂಚಿಂಚಿ ಪೋಪಿನಿ ಇಲ್ಲ ಅಲ್ಪೊಲ್ಲೆ ಶೌರ್ಯ ಕೈಟ್ ಸಾಬೂನ್ ಪತ್ತೊಂದೆ ರಡ್ಡ್ ಏನೇ ಸಾಬನ್ ಆಯ್ಗ ತಿಂಡಿ ಕೊರ್ನಾಗ ಅಮ್ಮ ಕೊರ್ರೀನ್ ಕೈಟ್ ರಡ್ಡ್ ಸಾಬಂದ ಪ್ಯಾಕೆಟ್ ಅಲ್ಲೇ ಗೆತ್ತೆ ಅವೆಲ್ಲ ಲಾರಿ ಎದುರು ಪಡಿಯಲ್ಲ ಅವನ್ ಗೆತ್ತೆ ಓಕೆ ಬೊಕ್ಕ ದಲ್ಲಕೇನ್ ರತ್ತಂಡಕೇನ್ಲೆ ಚಾಪರಿಯರೆ ನಿಗುಲ್ಪುರ ಚಾಕದಾದೆ ಬೋರ್ ಆಪುಣ ಒಂಚೂರು 2-3 ದಿನ ಆರಿತ್ತೇರ ಹಸ್ಬೆಂಡ್ ಗಮ್ಮತ್ತ ಒಂದಿತ್ತಣ್ಣ ಅರೆ ಮುಟ್ಟುದ್ಲ ಹೋಯ್ತೆ ಅಂದು ಇಂಕ್ಲೆಗ್ ಮುಲ್ತು ಗುಜರಾತ್ಗೆ ಪೋರೆ 12 ಗಂಟೆ ಬೋಡಿ ಯಾಪಲ್ಲ 12 ಗಂಟೆ ದುಂಪು ಪೋತಿನ ಇಜ್ಜಿ ಲೇಟ್ ಆತನು ಮಸ್ತ್ 20 ಗಂಟೆ ತಾಗದನು 24 ಗಂಟೆ ತಾಗದಂಡು ಅಂಡ 12 ಗಂಟೆದ ಉಲೆ ಯಾಪಲ್ಲ ಮುಟ್ಟುದುಜಿ ಇದೇ ಬೈದಿನ್ಲೇಜಿ ಎಂಚ ಪೋಪಿನ ಬರ್ಪಿನ ಟೈಮಿಂಗು 18 hours ಬೋಡು ನಮ್ಮ ಊರದ್ದು ಗುಜರಾತ್ ಪೋರೆ ಗುಜರಾತ್ ಪ್ರಾಪರ್ ಗುಜರಾತ್ಲತ್ತು ಬಾರ್ಡರ್ ಉಪ್ಪುನೆ ಎಂಕುಲು ವಾಪಿದಲ್ಪ ತೂಯ ಶೌರ್ಯನ್ ಪನೊಂದುಲ್ಲೇರು ವೇದ ಪನ್ಪಿನ ರಂದೆ ನಾನು ಆ್ಯಕ್ಚುಲಿ ಬಯ್ಯ ಪುರ ಚಾ ಬರ್ಪುಜಿ ನಾನು ಚಾ ಬಿಡ್ತೆ ಬಯ್ಯ ಚಾ ಬಣ್ಣ ಬಕ್ಕ ನಿದ್ರೆ ಬರ್ಪುಜಿ ದಾಲ ಬರ್ತಜಿ ದಾಲ ತಿಂತಜಿ ದಾಲ ಮಲ್ಪುಗಂದು ಏನೋ ಎತ್ತಂಡು ರೆಸಿಪಿ ದಲ್ಕ ಸ್ನ್ಯಾಕ್ ಮೀನ್ ದಾಲ ಮಲ್ಪುಗಂದು ಗದೆ ಯಾರು ಉಪ್ಪುನಾಗ ನನ್ನ ಹಸ್ಬೆಂಡ್ ಉಪ್ಪುನಾಗ ಹೆವಿಲಿ ಪೂರ ತಿಂತೆ ಮಸ್ತ್ ತಿಂತೆ ಆ್ಯಕ್ಚುಲಿ ಆಯ್ಲಿ ಫುಡ್ ಐಸ್ ಕ್ರೀಮ್ ಅವು ಒಂದು ಪೂರ ಅಂಚದ ಚೂರು ಏನು ಕಂಟ್ರೋಲ್ ಉಳ್ಳೆ ತಿನ್ಪಿನ ಬತ್ತು ನಂಚೆನೆ ಒಂಚೂರು ಫುಡಿ ಯಾನ್ಲ ಫುಡಿ ಅಂಕಲ್ ತಿಂದಿಪ್ಪ ತಿನ್ಪಿನ ಮಣ್ಣಾಗ ಪಣ್ಣ ಬಗೆ ಬಗೆತ ಫುಡ್ ಪೂರ ಟ್ರೈ ಮಲ್ಪುರ ಇಷ್ಟ ಎಂಕ್ಲೆ ಒಕ್ಕ ಮಧ್ಯಾಹ್ನ ಏನು ಕಂಟ್ರೋಲ್ ಮಲ್ತೆ ಆಯ್ತಾ ನಾನು ಪಿರ ಪೋಯರು ಯಾನು ಎನ್ನ ಲೆವೆಲ್ಗೆ ಬರ್ರಿ ಒಂಚೂರು ಟೈಮ್ ತಗೊಂಡು ಅಂಚದಿ ನಿಂಗೆ ಕಾಣೆ ಲೈವ್ಲ ಮಲ್ಪರ ಐಜಿ ಎಂಕ್ ಬೊಕ್ಕ ಮಸ್ತ್ ಸುಸ್ತದಲ್ಲಿ ಕಾಣಿತ್ತು ಎಂಕಲ್ 3 ದಿನ ಪಿದೇ ಪೋದಿತ್ತ ತಿರ್ಗಾರೆ 25th ಬತ್ತಿತ್ತೇರು ಆನೆ ಒಡೆಲ್ಲ ಪೋತುಜ ರೆಸ್ಟ್ ಮಲ್ತೇರಾರು ಬೊಕ್ಕ 26 ಎಂಕುಲು ಕಾರ್ಲ ಪೋಯ ಒಂಜಿ ಕೊರಿಯರ್ ಪತ್ತೊಂಬರ್ರೆಂಡು ಐತ ವ್ಲಾಗ್ ಮಲ್ದ್ಯಾನು ಕಾರ್ಲದ 27 ಎಂಕುಲು ಯಾನ್ಲ ಮೇರ್ಲ ಖಾಲಿ ಸ್ಕೂಟಿಡ್ ಪೋದಿತ್ತ ಪಿದೈ ಉಡುಪಿಗೆ 28 ಕೋಡೆ ಅಂದು ಇಂಕುಲು ತಿಬರು ಪೋದಿತ್ತ ತಿಬರ್ದ ಜಾತ್ರೆ ಪೋಡ್ ಪನ್ಪಿನ ಇತ್ತುಂಡು ಮನಸ್ಸು ದಾಂಡ ಮೇರೆ ಬರ್ನ ಲೇಟ್ ಆಣೊಂಚೂರು ಪಕ್ಕ ಎಂಕುಲು ಪಂಡ ಒಂದೇಕ್ ಯಾಪಲ ಫ್ರೀ ಇತ್ತಿನ ಟೈಮ್ ಪೋದ್ ಬರ್ಕಪ್ಪ ಅಂದು ದೇವರೇ ಕೈ ಮುಗಿದು ಬರ್ಕ ಅಂದು ಎನ್ನದ ಅಂಚದ ಕೋಡೆ ಪೋದ್ ಬತ್ತ ಎಂಕುಲು
ಐತಲ್ಲ ವೀಡಿಯೋ ಮಲ್ದೆ ಎನ್ನಡ ಮೂಜಿ ವ್ಲಾಗ್ ಉಂಡು ಇಂಕ ಅಪ್ಲೋಡ್ ಮಲ್ಪರೆ ತೂಪ್ಯಾನ್ ಮಲ್ತೊಂದಿಪ್ಪೆ ಇನಿ ಒಂಚು ಮಲ್ತ್ಯಾನ್ ತೂತು ಜನ ಮಾತೆರ್ಲ ಪೋದು ಇನ್ನಿತ ವ್ಲಾಗ್ ತುಲಿ ವೇದ ಪನ್ಪಿನಾರ್ ಪನೊಂದುಲ್ಲೆರ್ ಆರ್ಲ ಬಯ್ಯ ಚಾ ಪರ್ಪುಜೆರಿಗೆ ಅಂದೆ 15 ಜನ ತೂ ಒಂದುಲ್ಲಾರು ದಾಲ ಕೇಂದ್ರ ಎತ್ತನ ಕೇನ್ಲೆ ಪಾತೆರ್ಗ ನಮ ಇನಿ ಫುಲ್ ಫ್ರೀ ದಾಲ ರೆಸಿಪಿ ಇಜ್ಜಿ ದಾಲ ಕುಕ್ಕಿಂಗ್ ಇಜ್ಜಿ ದಾಲ ದೋಸೆ ಇಜ್ಜಿ ನೀ ಯಾನ್ ಬೊಕ ನಮ್ಮ ಯೂಟ್ಯೂಬ್ ಫ್ಯಾಮಿಲಿ ತುಲೆ ನಾನು ಪಪ್ಪನ ಮೊಬೈಲ್ ದೀತಿನ್ ತುಲೆ ಓಲೊಂದು ನೆನೆಟ ತಿಕ್ಕಾದಿತ್ತೆ ಓಲತ್ ಹತ್ತದ ಮೇನ್ ತಿರ್ತು ಬುಂಡೊಂಡತಿ ನೆಟ್ವರ್ಕ್ ತಿಕ್ಕು ಜಂಚದು ಬೊಕ ಟೆರಸ್ ಹಿಡ್ದಿಂದ ತಿಕ್ಕೊಂಡು ಮುಲ್ಪ ಅಮ್ಮ ಆರ್ನ ನರ್ಸರಿ ಏನು ಪೂರ ಕಂತದ್ದು ನೆಟ್ಟೆ ಪಿರೋದ ಸೈಡ್ ದೀತೇರು ಕೆಲೆ ನೆಟ್ಟೆ ಬೊಕ ಒಂದು ನಿರೆಳ್ಗಂದು ಕೆಲವು ಗೆಲ್ಲುಲೆಂದೀತಿನಾರು ಒಂದು ಗಿಡ ಹತ್ತು ಹೋಯ್ತಲ್ಲ ಐಕ್ಲೆ ಅವು ಮುಂಚಿದ ಗಿಡ ಪುರುಂಡ ತೈಕ ನಿರಳ ಆಡಂದು ಒಂದು ಪುರ ಐಟು ಊರ್ದು ದೀತೀನಿ ಅಮ್ಮ ಬಾಲೆ ಒಲ್ಲೆ ದೇ ಲೆತ್ತುಂಬಲೆ ನಮ್ಮ ಶೌರ್ಯ ಬಾಬು ತುಲೆ ಪೋಯಿನಿ ಸೈಕಲ್ ಸೀದಾ ರೋಡ್ ಪೋತೆ ಬುಲ್ಪುಜೆ ತುಲೆ ಎಂಚ ಪೋಯೆ ಪ್ರೈಣನ್ನ ಓ ಪ್ರೈಣನ್ನ ಆಗ್ಲ ತಿರ್ಗವನ್ ಪಣ್ಣೊಂಡತೆ ಭಾರಿ ಖುಷಿ ಆಪಣ್ ಪೋಪೆ ಸೀದಾ ಇಜಂಡ ಬುಲ್ಪು ಏರ್ಲ ಪತ್ತೊಂಡ ಆರೇನು ಪ್ರಯಾಣ ತುಂಡಲ್ಲ ಬುಲ್ಪಿ ಅಡಿತ ಯಾರು ಸೈಕಲ್ ನುಕ್ಕೊಂಡ್ ಪೋಯಿರತಿ ಆಯ್ ಸೀದಾ ಪೋಯಿ ನಾ ಸೀದಾ ಪೇಂಟೇ ಪತ್ತೊಂದು ಪೋಯಡಾರು ಅವತ್ತೂಲೆ ಸೀದಾ ಪೇಂಟೇ ಪತ್ತೊಂದು ಪೋವಂದೆ ಶೌರ್ಯಾನು ಯಾರಲ್ಲ ಪಾಪ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ಪೇರು ಇಡೀ ದಿನ ಕೆಲಸ ಪೂರ ಮಲ್ತೊಂದಿಪ್ಪೇರು ಏನಾಂಡಲ್ಲ ಭಯದಾನಗೊಂಚೂರು ಊರುಡುಪ್ಪುಣತೆ ಅಂಜಿ ಬೊಕ್ಕ ರಾತ್ರಿಗೆ ಆರಾಮ್ ರೆಸ್ಟ್ ಕೂಡ ಎಲ್ಲ ಕಾಣಲಾಕದು ಏನಾಗಲ್ಲ ಕೆಲಸ ಪೂರ ದಾರನೆಲ್ಲ ಮಲ್ಪೇರು ದಾದಾ ಮಸ್ತ್ ನೆಟೆ ನಿಗಲೆಗೆ ತೊಜಪಾನಂಡತೆ ಮಸ್ತ್ ನೇಚರ್ ಪೂರ ಉಂಡು ಇಂಕ ನೆಟೆನೆ ತಿರ್ಗಿ ತ್ಯಾವೊಂದಿಜ್ಜಿ ತಡೆಯೊಂದಿಜ್ಜಿ ಇಂಕ ಕಡೆ ಮುಟ್ಟ ಪೋಯಿಂದು ನಾವು ನೋಡು ಹಾಯ್ ಶರತ್ ಪನ್ಪಿನಾರ್ ಹಾಯ್ ಪನೊಂದುಲ್ಲೇರು ಯಾ ಮಿತ್ತು ಪೋಪೆ ರೋಡು ಪೋಪೆನು ಪಪ್ಪನ ಮೊಬೈಲ್ಗೆ ತೊಂಡೆ ತೂಕದಾದ ಪುಣೊಂದು ಒಂಚೂರು ವಿಡಿಯೋ ಕ್ವಾಲಿಟಿ ಹಾಳವು ಮಧ್ಯೋಡು ನಾನು ರಾತ್ರಿಗೆ ಒಣ ಸಾಯ್ನೆ ಬೊಕ್ಕ ಒಂಚೂರು ವಾಕ್ ಮಲ್ಪೆ ಬೊಕ್ಕ ಯಾಪಗೋರ ಕಾಂಡೆ ವಾಕ್ ಮಲ್ಪೆ ಬೊಕ್ಕ ಇಲ್ಲದ ಒಚ್ಚಿನಾನೆ ಹಿಂಗೊಂದು ಎಕ್ಸಸೈಸ್ದಲ್ಲಿ ಕಾಪೋಣ ಅಂಚದು ಜಾಸ್ತಿ ಪೂರ ಅನ್ಪಿದೈ ಕಮ್ಮಿ ಪೂರ ಕಾಡು ಕಟ್ತಿರ್ತಲೆ ನಮ್ಮ ನೆಟೆ ಫುಲ್ ಕಾಡು ಇತ್ತಂಡು ತುಲೆ ನೆಟೆ ಪೂರ ಕಾಡು ಇತ್ತಂಡು ಕವರ್ ಆದಿತ್ತು ನಮ್ಮ ಇಲ್ಲಿ ಕಾಡ್ದ ಮಧ್ಯೋಡು ದುಮ್ ತೊಜಪ ಅಂದಿತ್ತಾನು ಇದು ಪೂರ ಕಟ್ತಿರ್ತು ಇಲ್ಲಿ ಅಲ್ಪ ರೋಡ್ ತೋಜೋಣ ಸನ್ಸೆಟ್ ಆವೊಂದುಂಡು ಶೋಕದ ನನ್ನ ಹತ್ರ 2 ದಿನ ಉಂಡು ನ್ಯೂ ಇಯರ್ ಬರ್ಪೋಂಡು ದಾಲ ಪ್ಲ್ಯಾನ್ಸ್ ಉಂಡೆ ನೀಗಲ್ನ ಸ್ಕಂದನ್ ಪನ್ಪಿನಾರ್ ನೋ ಇಟ್ ಈಸ್ ಟೂ ವೆರಿ ಬ್ಯಾಡ್ ಪನೊಂದುಲ್ಲೇರು ಏನೇ ಅರ್ಥ ಐಜೆಂಕ್ ವಿಡಿಯೋ ಕ್ವಾಲಿಟಿ ಹಾಳಾಂಡೆ ಏ ದೂರಪ್ಪಿನಿ ಶೌರ್ಯ ಅಜ್ಜ ಅಜ್ಜಗೆ ಸಾಬಾನು ಬೇರೆ ಅಜ್ಜ ಅಜ್ಜ ಸಾಬನ್ ಜೊತೆ ನೆಟೆ ಇಂಕ 5G ತಿಕ್ಕೊಂಡು ಆ್ಯಂಡ್ ನಾನು ಪಪ್ಪನ ಮೊಬೈಲ್ ಕನೆಕ್ಟ್ ಮಾಡ್ತಿದ್ದೈತೆ ನಾನು ಅವೇನು ಯಾನು ಡಿಸ್ಕನೆಕ್ಟ್ ಮಲ್ಪರೆ ಪೋಯಡ ಹಿಂಗೆ ನೆಟ್ವರ್ಕ್ ತಿಕ್ಕೋಜಿ ಬೊಕ್ಕ ಅಲ್ಪ ನಮ್ಮ ಬನ ಉಂಡು ರೋಷನ್ ಪನ್ಪಿನಾರ್ ಹಾಯ್ ಅಕ್ಕ ಎಂಚೊಲ್ಲರ್ಕೆ ಏನೊಂದುಲ್ಲೇರು ಹಾಯ್ ಯಾನ್ ಸೌಖ್ಯ ಈರೆಂಚೊಲ್ಲರು ತೂನ ಒಂಚೂರು ನಮೂನೆ ತೋಜುಂಡು ನೆಟೆ
ಅಂಡ ಕಡ್ಪೋಡಾಂಡ್ ಒಂಚೂರು ಕ್ಲೀನ್ ಲ್ಯಾಂಡ್ ಅಲ್ಪ ರೋಡ್ ಪೂರ ಪೋನ್ ಬರೋಂದಿಪ್ಪೇರು ಕೆಲಸ ಪೂರ ಪೋಪೇರು ಕೆಲವು ಜನ ಅಗ್ಲೆ ಪೂರ ಒಂಚಿ ನಮೂನೆ ಒಂದಿತ್ತಾರೆ ಒಂದು ಕಾಡು ಪೂರ ಪುನ ಇಂಥತ್ತಲ್ಲಿ ಕ್ಲಿಯರ್ ಆಣ್ ಪ್ರಯಾಣ ನಡತಂದೆ ಪೋಪೆ ಪೇಂಟಿಗೆ ಇರುವ ನಿಮಿಷ ತಾಗುಂಡು ಶ್ರಾವ್ಯ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಚಾ ಅಂಡೆ ಎನ್ನ ಚಾ ಆತಜಿ ಶ್ರಾವ್ಯ ಯಾನ್ ಬೈಯಾಗ ಚಾ ಪರ್ಪುಜಿ ಬಿಡ್ತೆ ಯಾನ್ ಚಾ ಬರ್ಪಿನ ಎನ್ನ ದುಂಬುದ ಬ್ಲಾಗ್ ಪೂರ ತುಯ್ಯಡ್ಡ ಚಾ ಪಣ್ಣೆಗೆ ಮಸ್ತ್ ಇಷ್ಟ ದುಂಬು ಆಜಿ ಗಂಟೆ ಯಾರು 7 ಗಂಟೆ ಆಡು ಏನು ಚಾ ಪರೊಂದಿತ್ತೆ ಮಿಸ್ ಮಲ್ತೊಂದಿತ್ತಜಿ ಬೊಕ ಪ್ರೆಗ್ನೆಂಟ್ ಆಯ್ನಿಡ್ ಬೊಕ ಡಾಕ್ಟರ್ ನಂಗೆ ಪನ್ಪೆರತ್ತೆ ಚಾ ಪೂರ ಪರ್ರೆ ಅಲ್ಲಿ ಒಂದು ಅವು ಬುಡ್ನೆ ಬೊಕ ಬುಡ್ದೆ ಬುಡ್ನಿ ಇತ್ತೆ ಕೆಲವು ದಿನ నుంచి ನಡತಜಿ ಇಂಕ ಜಗೆ ಬರೋದು ನಡಪುರ ಕಂಟಿನ್ಯೂಸ್ ನಡತಂದಿತ್ತಂಡ ಲಾಯಕ್ ಆಪುಂಡು ಆರೋಗ್ಯ ಚಳಿ ಅಂಚದೆ ಅನ್ ಜಾಸ್ತಿ ಪಿದೆ ಬರ್ಪುಜಿ ಕಾಂಡೆ ರಾತ್ರಿಗೆ ಡೈಲಿ ಅನ್ ಒಣಸಾಯನ ಒಂಚೂರು ಐಡ್ ಬೊಕ್ಕ ಒಂಚೂರು ವಾಕ್ ಮಲ್ಪೋಯ್ನಿ ಅಲ್ಲಿ ನೆಟ್ಟೆ ಸನ್ಸೆಟ್ ತೋಜೊಂಡು ಶೋ ಕೊಡು ಫುಲ್ಲು ಕಾಡಿತ್ತು ನೆಟ್ಟೆ ದುಂಬು ಇತ್ತೆ ಪಪ್ಪ ಬರ್ಪೇರು ಪೇರು ಕೊರ್ದು ಇನ್ನು ವೀಡಿಯೋ ಮಸ್ತ್ ಶೇರ್ ಯಾರು ದೂರ ಪೋಯಿರ್ಪೇರು ನನ್ನ ಡೈಲಿ ಪೋಪೇರು ಎಂಕ ಸಾಕಾಡಿತು ನಡತದು ಏನು ಆ್ಯಕ್ಚುಲಿ ಟ್ರೈಪಾಡ್ ಪಾಡ್ದು ಪತ್ತೊಂದೆ ಕೈ ಮಸ್ತ್ ಅವು ದುನ್ನುಂಡು ಟ್ರೈಪಾಡ್ ಕೈ ಶೇಕ್ ಅವನುಂಡು ಓಕೆ ಇದೆಲ್ಲ ಪಂಡ್ರೆ ತನ್ನ ಪನ್ಲೆ 7 ಜನ ಲೈವ್ ಎನ್ನ